ಹಾಯ್ ಮಾತೆರೆಗಳ ಇನಿ ಸ್ಯಾಟರ್ಡೆ ಇನಿ ಎಂಕನ ಶಿಫ್ಟಿಂಗ್ ಬಂದಿತ್ತೆ ಅಂಚ ಶಿಫ್ಟಿಂಗ್ ದ ಬೇಲೆ ನಡತೊಂದುಂಡು ಉಂದು ಪೂರ ಕುಂಟು ಪೂರ ಕಟ್ಟುದಿತ್ತ ಪತೊಂದು ಪೋಯೆರೆ ಸೊ ಎಲ್ಲೆ ಗಾಡಿ ಬರ್ಪಿನಿ ಪಂತೆರ್ ಅಂಚಾದ್ ಎಲ್ಲೆಗ್ ಪೂರ ರೆಡಿ ಮಂತೊಂದುಲ್ಲೆ ಸೊ ಉಂದು ಪೂರ ಅಂಚ ಬೇಗ ಬೇಗ ಕುಂಟು ಪೂರ ಜಿಂಜೊಂದುಲ್ಲೆ ಒಯಿಟ್ ಜಿಂಜ ದೀಪುನಂದ್ ಗೊತ್ತಾಪುಜಿ ಇತ್ತಿನ ಪೂರ ಪ್ಲಾಸ್ಟಿಕ್ ಬ್ಯಾಗ್ ಮಾತ ಪಾಡ್ದ್ ಜಿಂಜೊಂದುಲ್ಲೆ ಅಂಚ ಕುಂಟು ದಾನೆ ತೂನಗ ಬಚ್ಚುಂಡು ಕುಂಟು ತೂನಗನೆ ದಾಯೆ ಪಂಡ ಬೇತೆ ಐಟಮ್ಸ್ ಪೂರ ಆಂಡಲ ಕೊನೊಲಿ ಕುಂಟುದ ರಾಶಿ ಉಂಡು ದಾಯೆ ದೀಪುನು ಕೂಡ ಐನ್ ದೇತ್ ಮಡಿಪುನನೆ ಮಲ್ಲ ಕಿರಿಕಿರಿ ಪಂದ್ ಎಂಕ್ ಆಪುಂಡು ಕುಂಟು ತೂನಗ ಸೊ ತೂಕ ಇನಿ ಏತ್ ಬೇಲೆ ಆಪುಂಡು ಗೊತ್ತುಜಿ ಸೊ ಪೂರ ಖಾಲಿ ಮಂತೊಂದುಲ್ಲ ಸೊ ಒಂಜ ಶಿಫ್ಟ್ ಮನ್ಪುನಗ ಒಂಜಿ ಲಾಗ್ ಮನ್ಪುಗ ಪಂದ್ ಸೊ ನಿಕುಲು ತೂಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಏರ್ ಮಾತ ಪೊಸತ್ ತೂವೊಂದುಲ್ಲಾರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಂಚೂರು ಸಪೋರ್ಟ್ ಮನ್ಪುಲೆ ಪಂದ್ ಕೇನೊಂದುಲ್ಲೆ ಸೊ ಬಲೆ ತೂಕ ಉಂದು ದಾದ ಪಂಡ ದೇವೆರೆಗ್ ಒಂಜಿ ಸ್ಟ್ಯಾಂಡ್ ಮಂತೊಂದುಲ್ಲ ದೇವೆರೆಗ್ ಒಂಜಿ ಮಂಟಪ ಲೆಕ ಫೋಟೋಸ್ ಪೂರ ದೀಯೆರೆ ಸೊ ಐಕ್ ಪ್ಲೈವುಡ್ ಪೂರ ಪೇಂಟ್ ಹಾಕೊಂದುಲ್ಲೆರ್ ಜೋಕುಲು ಮಾತ ಸೇರ್ದ್ ಸೊ ಸೋನಿಗ್ ರಜೆ ಮಂದಲ ಅಲ್ ಎಂಕ್ಲೆಗ್ ಇನಿ ಶಿಫ್ಟಿಂಗ್ ಉಂಡು ಪಂದ್ ಹೆಲ್ಪ್ ಮನ್ಪೆರೆ ಸೊ ಅಂಚ ಪೂರ ಪೇಂಟ್ ಹಾಕೊಂದುಲ್ಲೆರ್ ಜೋಕುಲು ಮಾತ ಜೋಕುಲು ಮಾತ ಅಕನಕನ ಇಲ್ಲರ್ದೆ ಬ್ರಷ್ ಪತೊಂದು ಬೈದೆರ್ ಎಂಕುಲು ಪೇಂಟ್ ಹಾಕುವ ಪಂದ್ ಅಂಚ ಅಕುಲು ಪೂರ ಹೆಲ್ಪ್ ಮಂತೊಂದುಲ್ಲೆರ್ ಪೇಂಟ್ ಪಾಡ್ದ್ ಕೊರ್ಲೆ ಉಂದು ಮಂಡೆ ಪೂರ ಅಲ್ಪ ಯೂಸ್ ಆಪುಜಿ ಎಂಕ್ಲೆಗ್ ಪತೊಂದು ಪೋಯೆರೆ ಆಪುಜಿ ಅಂಚ ಉಂದು ಪೂರ ಮಾರ್ರೆ ಮಾರತ್ ರಿಪ್ಲೇಸ್ ಎಕ್ಸ್ಚೇಂಜ್ ಎಕ್ಸ್ಚೇಂಜ್ ಮನ್ಪೆರೆ ದೀತುಂಡು exchange offer exchange offer ಸೋನಿಗೆ ಇನಿ ರಜೆ ಅಂಚಾರು ನಮಕ್ ಪೇಂಟರ್ ಆತೇರ್ ಇನ್ನಿತ ಒಂಜಿ ದಿನಕ್ ಪೇಂಟರ್ ಆತೇರ್ ಸೋನಿ ಬರಿತ ಬಾಲೆ ಉಲ್ಲೇರಿ ಅಲ್ಲಿ ಅಂಕಿತ ಆಯ್ತುಲಿ ಪೇಂಟ್ ಹಾಕುನು ಅವಸ್ಥೆ ತೂಲೆ ಇಲ್ಲದ ತೂಡ ಎಲ್ಲ ಫುಲ್ ಶಿಫ್ಟಿಂಗ್ ಸಂಡೆ ಇಲ್ಲ ಅಪಗ ತೂಕ ಆಂಡ ಮನ್ಪೊಡು ತುಲೆ ಉಂದು ಪೂರ ಅಲ್ಪ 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 ಉಂಡು ಮಾತ ಯಾಕಂದ್ರೆ ಮೀನು ತುಲೆ ಪಾಪ ಮೀನು ಗುಡ್ಡೆ ಇಜ್ಜಿ ಕಂದಿಜಿ ಕುಡ್ಲ ಕಂದಿಜಿ ಈ ಬಿಸಿ ತನಟು ಒಂದು ಮೀನು ಸೈದ್ ಉಂದು ಶೇ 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 ಜೋಕುಲ್ನ ಬೇಲೆ ತುಲೆ ಜೋಕುಲ್ನ ಬೇಲೆ ತುಲೆ ತುಲೆ ಪಾಪ ಗೊಬ್ಬು ಗೊಬ್ಬುನ ಟೈಮ್ ಇತ್ತಕ್ಲೆ ಇತ್ತ ರಜೆಟ್ ಇನಿ ಶನಿವಾರ ಮಧ್ಯಾಹ್ನ ಪಾಪ ಬೇಲೆ ಅಂತಂದಿಲ್ಲ ಎಂಕ್ಲೆ ಹೆಲ್ಪ್ ಮಂತೊಂದುಲ್ಲೆ ಅಲ್ಲೇ ಅಲ್ಲೇನು ತುಲೆ ನಾವು ರಂಗು ಗುಂತ್ಲೆ ರಂಗು ಕುಲ್ಲಕ ಚೋಕುಲ ಟಿಕುಲ ಚೋಕು ಎಲ್ಲ ಕಿನ್ನಿಸ್ಲಕ ಅಂಕಿತ ತುಲೆಗೆ ಮೌಲ್ಯ ನಿನ್ನ ಮದ್ಮೆಗೆ ಲೊಪ್ಪಿಗೆ ಅಪಗ ಎಡ್ಡೆ ಬೇಲೆ ಡುಪ್ಪುವ ಮಾರ ಈ ಪೇಂಟ್ ಹಾಕಿರ್ದೆ ಬರ್ಪಿನಿ ಯಾದ ನಿನ್ನೆಲ್ಲದ ಬೇಲೆ ನೀ ಮಲ್ಪ ಇತ್ತೆ ನಮ್ಮ ಪಕ್ಕಡ ಒಂಜಿ ಲೊಪ್ಪುನು ಜೋಕ್ಲೆ ಒಟ್ಟಿಗೆ ಆಡ ಸೊ ಜೋಕ್ಲೆಗ್ ಒಂದು ಜ್ಯೂಸ್ ಮಾತ ಬೊರ್ಚಿಗೆ ಚಾ ಅವುಗೆ ಅಂಚ ಚಾ ಪರ್ನಾಗ ಒಂಜಿ ಪಿದಯಿರ್ದ್ ತರ್ಪೈನಿ ಹೋಟೆಲ್ ಇರ್ದ್ ಮೂಲು ಓಲ ಮನ್ಪೆರೆ ಆಪುಜಿ ಪಂದ್ ಅಂಚ ಅಕ್ಕಲೆ ಪೋದು ಪತೊಂದು ಬೈದೆರ್ ಹೋಟೆಲ್ ಪೋದು ಬರಿಟೆ ಇತ್ತುಂಡು. ಅಂಚ ಅಕ್ಕಲು ಅಕ್ಲೆ ಬೋಡಾಯಿನ ಪರ್ಂದ್ ಪೋಡಿ ಪತೊಂದು ಬೈದೆರ್. ಅಂಚ ಆವೊಂದುಂಡು. ಮಮ್ಮಿ ನನ್ನ ದಪ್ಪು ನನ್ನ ಕೂಡಿ ಕೊಂಡೆ. ಈಡೆಗೆ ಬದ್ದಕ್ಕು ಮಾಡಿಗೆ ಅಂಬಿದ ಫುಲ್ ದಾದ ಪಾಡ್ದಿದ್ದೆ ಮೇರ ಐಕೆ ನಂಗೆ ಬನ್ನದಿತ್ತೀನಿ ಮುಲ್ಪ ಬೇಡ ಮುಲ್ಪ ಬೇಡ. ಲಕ್ಕಿ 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 ಹತ್ತಿರಲ್ಲ ಮಂಡೆಗಿರ್ ಮುಂದು ಇರಗ್ ಬ್ರಷ್ ಬೋಡ ಪೇಂಟ್ ಹಾಕ್ಯಾರೆ ನಾ ಮೀದ ಬತ್ತಿನ ಮುಟ್ಟೊಚ್ಚಿ ಹೋಗಲ್ಲ ಪೇಂಟ್ ಮುಟ್ಟೊಚ್ಚಿ ಬಲ ಇಂಚಿ ಬಲ ಇಡಬಲೆ. ಅಲ್ಲಿ ಫಾರಿನ್ ಪೋಪಿನ ಮೂಲೆ ಕೈತಲ್ಲಿ ಇಲ್ಲೆಂಗನ. ಹಾಂ ಎಂಕಲ್ಲ ಬಿಟ್ಟೆ ತೂಲೆ ಎಂಗನ ಬಿಟ್ಟೆ ಒಂಜಿ ಬ್ರಷ್ ಕೊರ್ಲೆ ಪೇಂಟ್ ಹಾಕ್ಯಾರೆ ಪೇಂಟ್ ಹಾಕ್ಯಾರೆ ಬ್ರಷ್ ಕೊರ್ಲೆ ಎಂಕಲೆ ಗೊಂಜಿ ಎಂಕಲೆ ಗೊಂಜಿ ಪೇಂಟ್ ಹಾಕ್ಯಾರೆ ಬ್ರಷ್ ಕೊರ್ಲೆ ಬೋಡೆ ಬ್ರಷ್ ಬ್ರಷ್ ಬೋಡೆ. ಓನ್ಯಾಕಾಗ ಸುಸ್ತೋ ಸುಸ್ತೋ ಪೇಂಟ್ ಹಾಕುದು ತುಲೆ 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 ಓಲವು ಪೇಂಟ್ ಬೊರ್ಚ ಅಂದಾತು ನಿತ್ಯ ಚಾರ್ವಿತ್ ಪೇಂಟ್ ಹಾಕುವರಾ ಇಜ್ಜಾ ಚೂರು ಹಾಕಲಿ ಚೂರು ಹಾಕಲಿ. ದಾದ ಮೆಮೊರಿ ಪೋಪಿನಿ ಓಡೆ ಪೋಪಿನಿ. ಜೋಕುಲೆಗ್ ಪರಂದು ಪೋಡಿ ತಿನ್ನೇ ತಿನ್ನಿ ಜೋಕುಲು ಜೋಷ್ಟುಲ್ಲ ಬತ್ತೀನಿ ಪರಂದು ಪೋಡಿ. ಸರಿ ಆಪುಂಡದು ಚೇರ್ನಿಗೆ ಸರಿ ಆಪುಂಡಿಯಾ ಸೋನಿ. ಮೆರ್ನೊಂಜಿ ವ್ಲಾಗ್ ಮಾರ್ರೆ ಬೊಚ್ಚಿ ನೀಟ್ ಕಾಂಬರ್ಲ ಪುಲ್ಲೆತ್ತೆ. ಸೊ ನೆಕ್ಸ್ಟ್ ಇನಿ ಮಾತ ಐಟಮ್ಸ್ ಪೂರ ಪೋಪುಂಡು ಸಾಧಾರಣ ಪೂರ ಪೋಪುಂಡು ಖಾಲಿ ಆಪುಂಡು ಅಂಚ ಪೂರ ಗಾಡಿಗೆ ಪಾಡೊಂದುಲ್ಲೆರ್. ಮಲ್ಲ ಉಂಡು ಕುಲಾಂಡ ಪೂರ ಮಲ್ಲ. ಅವು ಉಪ್ಪಡೈತಾರ ಪೂರ ಅವಲ ಪೋಪುಂಡ ಮಲ್ಲ ಮಲ್ಲ ಖಾರ ಪೂರ ಕೊರಡಗೆ. ಸೊ ಒಂದು ನೆಕ್ಸ್ಟ್ ಡೇ ಒಂದು ಕನಪುಂಡು ಐಟಮ್ ಪೂರ ಪೋಪುಂಡು ಗಾಡಿ ಬೈದುಂಡು ಅಂಚ ಫುಲ್ ಶಿಫ್ಟ್. ಎಂತೆಲ್ಲ ದಪ್ಪುಲೆ ಬಚ್ಚಿನ. ಅಲ್ಲ ಅಲ್ಪ ಸೊ ಶಿಫ್ಟ್ ಆಂಡ್ ಸಾಮಾನು ಪೊರ್ತುಲು ಏತ್ ಕಂತ್ ದೀತೆರ್ ಇತ್ತೆ ಸೆಟ್ ಮನ್ಪೆರೆ ಉಂಡು ಸೆಟ್ ಮನ್ಪೆರೆ ಒಂಜಿ ಕುಂಟುದ ಫುಲ್ ಕ್ಲಿಯರ್ ಮನ್ಪುಗ ಪಂದ್. ಸೊ ಕುಂಟು ಡ್ರೆಸ್ ದ ಮಾತ ಒರ ಮಡ್ತ್ ದೀದ್ ಒರ ಕ್ಲಿಯರ್ ಮಂತೊಂದುಲ್ಲೆ ಮಾತ ಆಯಿ ಬೊಕ್ಕ ಬೊಕ್ಕ ಬಾಕಿದ ತೂಪರೆ ಉಂದು ಫಸ್ಟ್ ಫಿನಿಶ್ ಮನ್ಪೊಡು. ಸೊ ಐನ್ ಮಂತೊಂದುಲ್ಲೆ. ಸೊ ಫೈನಲಿ ಮಾತಾ ಆಂಡ್ ಮಾತಾತಿಜಿ ಚೂರು ಬೇಲೆ ನನ್ನಲ ಉಂಡು ಆಂಡ ಎಲ್ಲೆ ಪೂಜೆ ಉಂಡು ಕಾಂಡೆ ಅಂಚ ಎಂಕುಲು ನೈಟ್ ದೇವೆರೆಗ್ ಬೋಡಾಯಿನ ಥಿಂಗ್ಸ್ ಪೂಜೆಗ್ ಬೋಡಾಯಿನ ಐಟಮ್ಸ್ ಮಾತ ರೆಡಿ ಮಂತುದೀದ್ ಪೋವೊಂದುಲ್ಲ. ಸೊ ಎಲ್ಲ ಕಾಂಡೆ ಪೂಜೆ ಮನ್ಪುಗ ಪಂದ್ ಸೊ ಇನಿತ ಈ ವ್ಲಾಗ್ ಯಾನ್ ಎಂಡ್ ಮನ್ಪುವೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ. ಬಾಯ್ ಬಾಯ್.